ಒಂದು ತುಲೆಗೆ 3 ತುಲೆಗೆ ಎಂಚಿನ ಮಗ ಭೂತಾನಾ ಪಿಕ್ಚರ್ ಯಾಚಿಂಬೆರ್ನ ಪಿಕ್ಚರ್ ಒಂದು ತಂದು ಶಾರ್ಟ್ ಮೂವಿ ಕ್ಯಾಮರಾಮ್ಯಾನ್ ಸಂಜಯ್ ಮಾನಿಂಬೆರ್ಲರ್ ಪೋಯಿನ ಸರ್ತಿ ಉಂಟು ಬಿಡ್ತೇರಿ ಈ ಸರ್ತಿ ಉಂತುಜೇರು ಮಲ್ಲ ಜನ ಆಪುನಿ ಅಲ್ಲ ಗೊತ್ತುನದ ಗೈಸ್ ನಿಕ್ಲೆಗ್ ವ್ಯೂವರ್ಸ್ ಮತ್ತೆ ಬೇಲೆಗ್ ಪೋಯರುಂಡು ರಜೆ ಕೊರ್ಪುಜಿ ದಾದ ಅಂಪುನ್ ಪಲ್ಲೆ ಅಂಡ್ ಪಿದಾಡಿಯ ಹಾಯ್ ಮಾತ್ರೆಗಳ ನಮಸ್ತೆ. ಸೊ ಮಸ್ತ್ ದಿನ ಆಡತ್ತ ವ್ಲಾಗ್ ಮಲ್ಪಂದೆ ಮಸ್ತ್ ಮೆಸೇಜ್ ಮಾತ ಪಾರ್ತಾರೆ ದಾನೆ ವ್ಲಾಗ್ ಇಜ್ಜಿ ಲಚ್ಚ ಬರ್ತಾರೆ ದಾನೆ ವ್ಲಾಗ್ ಇಜ್ಜಿ ಬಂದೆ. ಸೊ ಇಲ್ಲಡೆ ಹೆಲ್ತ್ ಇಶ್ಯೂ ಆಗುದೊಂದು ಪೂರ ಪಂಡ ತನಕ ಇಂಕ ವ್ಲಾಗ್ ಮನ್ಪೆರನ ಟೈಮ್ ತಿಕ್ಕಿಜಿ ಬೊಕ್ಕ ಮನಸ್ಲ ಇಜ್ಜಂಡ್ ವ್ಲಾಗ್ ಮಲ್ಪೆರೆ. ಸೊ ಅಂಚಾದ ವ್ಲಾಗ್ ಮಲ್ತಂದು ಇಜ್ಜಂಡ್ ಸಾರಿ ಇಂದ ಪನ್ನೊಂದು ಕೆಲವು ಮಾತ ಇಂಕ ಈ ಹಾಸ್ಪಿಟಲ್ ಮಾತ ಪೋನಗೊಂಡತೆ ಸಬ್ಸ್ಕ್ರೈಬರ್ ಬರೋ ತಿಕ್ಕನಾಗ ಅಲ್ಲೋಕೇನು ಇದು ದುಂಬು ಜಾಸ್ತಿ ವ್ಲಾಗ್ ಮಾಡೋದಿತ್ತಾರೆ ಇತ್ತು ದಾನೆ ಕಮ್ಮಿ ವ್ಲಾಗ್ ಮಾಡೋರು ಬಂದೆ. ಸೊ ಅಂಚ ಥ್ಯಾಂಕ್ಸ್ ಅಂಚ ಪೂರ ತಿಕ್ಕದು ಪಾತೆರ್ನ ನನ್ನೆಲ್ಲ ಒಂಚೂರು ವ್ಲಾಗ್ ಜಾಸ್ತಿ ಮಲ್ಪಗ ಬಂದು ಇಂಟ್ರೆಸ್ಟ್ ಬರ್ಕೊಂಡು ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚಿನ ವಿಜಯ್ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಬೇಕು ಅನ್ನೋದು ಬಲೇನಿದ ವ್ಲಾಗ್ ಶುರು ಮಾಡ್ತೀರ. ಎಸ್ಎನ್ ವ್ಲಾಗ್ ಸ್ಟಾರ್ಟ್ ಅಮ್ಮ ಪ್ರತಿ ಸಲ ಒಂದು ಪೆಂಗ್ಲಿಲ್ಲ ಅಮ್ಮನ ಪ್ರಜರ ಅಮ್ಮ ನ್ಯಾಚುರಲ್ ಹೇರ್ ಅಲ್ಲಿ ಶಾಂಪು ಒಂದು ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ಥಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನಿ ಹೇರ್ ಫುಲ್ ಮಾತೆಲ್ಲ ಹೆಲ್ಪ್ ಆಪುಂಡು ನಿಕ್ಲಿಗ್ಲ ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸ್ಆಪ್ ಹಾಯ್ ಪಂದು ಮೆಸೇಜ್ ಮಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು ಅಂಡ್ ಮೂರು ರಿವ್ಯೂಸ್ ಕಾದು ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಅಂಡ್ ಶಾಂಪು ಒಂದು ಪೇಜ್ ಉಂಡು ಚೆಕ್ ಮಂತೊಲ್ಲೆ ಎಸ್ ಸದ್ಯಗೂ ಇತ್ತೆ ಬುಲ್ಪುಲ್ಪಿಗೆ ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ ಟೈಮ್ ಆಯ್ತು ಗೊತ್ತುಂಡೆ ಎನ್ಮ ಬಾಂಡ್ ಇನಿ ಫೆಬ್ರವರಿ 4. ಸೊ ಇನಿ ವ್ಲಾಗ್ ಸ್ಟಾರ್ಟ್ ಮಾಡ್ತಂದ್ರೆ ಒಂದು ತುಲೆಗೆ 3 ತುಲೆಗೆ ಎಂಚಿನ ಮಗ ಭೂತಾನಾ ಎಂಚಿನ ಅವ್ ಚಪ್ಪಿ ಆಯ್ತಾ ಭೂತಾನಾ ಬೋಲ್ಪೊಲ್ಪಿಗೆ ಪೋಕ್ರಿ ಸ್ಟಾರ್ಟ್ ಮಾಡ್ದಲ್ಲ ಅಚ್ಚು ದಾತ ಮಗವು ಅಕ್ಲೆ ಹಾಯ್ ಮನ್ಪುಲೆ ಬೊಕ್ಕ ಸುಮಿ ಅಕ್ಕ ಒಂದು ಸುಮಿ ದೋಮಗ್ ಹ್ಯಾಪಿ ಬರ್ಡೇ ಪಲ್ಲೆ ದೋಮ ಹ್ಯಾಪಿ ಬರ್ಡೇ ಪಲ್ಲೆ ಬರ್ಪಿರಿತ್ತೆ ಹ್ಯಾಪಿ ಬರ್ಡೇ ಪಲ್ಲೆ ಹ್ಯಾಪಿ ಬರ್ಡೇ ಪಲ್ಲೆ ಉಲ್ಲೇರು ಹ್ಯಾಪಿ ಬರ್ಡೇ ಪಲ್ಲೆ ಉಲ್ಲೇರು ಹ್ಯಾಪಿ ಬರ್ಡೇ ಪಲ್ಲೆ ಬರ್ಪೇರು ಹ್ಯಾಪಿ ಬರ್ಡೇ ಪಲ್ಲೆ ಬರ್ಪೇರು ಪಲ್ಲೆ ಹ್ಯಾಪಿ ಬರ್ಡೇ ಅಂದು ಹ್ಯಾಪಿ ಬರ್ಡೇ ಪಲ್ಲೆ ಅಲ್ಲವೇ ಏತೇನೆ ಅಂದೇ ಬೊಕ ವಿಶೇಷ ಇರು ಚಾ ಪರಿಯರೆ ದಾತ ಚಾ ಆಗದಾದೆ ಇರಗೆ ಏಪಲ ದೋಚೆರೆನಾ ಬೊಕ ಇಂಚೊಲ್ಲಾರೆ ಚೋಕುಲಾರೆ ಡ್ಯಾನ್ಸ್ ಅಮ್ಮನಂಚ ಓ ನೀಕಾ ಡ್ಯಾನ್ಸ್ ಮಸ್ತ್ ಮಲ್ಲೈಕಾ ಪಲ್ಲೆ ಪಲ್ಲೆ ಅಲಿಜಿನ ಪನ್ಪಲವ ಮಸ್ತ್ ಮಲ್ಲೈಕ ಸುಷ್ಟು ಮಲ್ಲೈಕ ದಾದ ಮಗ ಮಸ್ತ್ ಮಲ್ಲೈಕ ದೀಪ ಈ ರೀತಿ ಡ್ಯಾನ್ಸ್ ಅಂಪ್ಲೆ ಫಸ್ಟ್ ದಾಯ ಮೋನಿಕ ಪಂಡೆನಾ ಮೋನಿಕ ದೀಲ ಪನದುಲ್ಲ ಮಸ್ತ್ ಮಲ್ಲೈಕ ಮೋನಿಕನಾ ಮಲ್ಲ ಮೋನಿಕ ಡಾಯ್ಜಿ ಬಾರ ಅಂಚ ಪನೀರ ಬಲ್ಲಿ ಒಂದು ಮಸ್ತ್ ದುಂಬುದ ವಿಡಿಯೋ ನೆತ್ತೊಟ್ಟಿಗೆ ಅಟ್ಯಾಚ್ ಮಂತೊಂದುಲ್ಲೆ ಸಚಿನ್ ನಕಲ್ ಒಂಜಿ ಶಾರ್ಟ್ ಮೂವಿದ ಶೂಟಿಂಗ್ ಜಸ್ಟ್ ವಾಚ್.
ಏತು ಕೊಟ್ಟು ಮಾರೆ ಯಾಕಾರ್ಲೆ ಇದು ಬಂದ ಈ ತೀರ್ನ ಬಂದಿರ್ತಾವ ಒಂದು ನಿಜನ ಬೋಕ ಅಂಜು ಮಾರೆ ಬೋಡಲ್ಲ ವಾಯ್ಸ್ ತುಲ ಚಂದ ಸುಮ್ಮನೆ ನೋಡೋಣ ನೋಡೋಣ ಇದು ಮಾರೆ ಇದು ದಾದ ಪುತ್ತ ಬಂಕನ ಅಕಲ್ನ ಇಲ್ಲಡೆ ಪುತ್ತ ಇದು ದಾದ ಮನ್ಪುನಿ ಮಾತ್ರ ಇರ್ನ ಅಂಜು ಮಾರೆ ಇದು ದಾದ ಮನ್ಪುಂದ ವಾಪಸ್ ಕೊರಡ ದಾದ ಮನ್ಪುನಿ ಒಂದು ರೆಡಿ ಅಂದು ಮಾರೆ ಇದು ದಾದ ಮನ್ಪುನಿ ಅಕಲ್ನ ಇಲ್ಲಡೆ ಪೋದು ಪಣ್ಣೋಡಿಯ నాకు ఫోన్ ఉంటుంది అదొంది ರೆಡಿ ಅಂಚತ್ಯ ಅವು ಮಾತು ಅಮಸೆರಡು ಪೋದು ಬಂದೆ ಬಲ್ಲಿ ಎಣ್ಣ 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 ಕೈ ಬರ್ಚಿ ಕೈ ಎರಡು ಮೇಲ್ ಬಂದೆ ಅಲ್ಲಿ ಕಿಟ್ಟಿಲ್ಲ ಕಿಟ್ಟು ಒಂದು ಎಕ್ಸ್ಟ್ರಾ ಒಂದು ಬೇಕ ಸ್ಟೈಲ್ ರೆಡಿ ಸತ್ಯ ಒಂದೊಂದು ಬೇತೆ ಸ್ಟೈಲ್ ಪನೋಡು ತೀರ್ದರ ಇಜ್ಜ ಗೊತ್ತಾರ ಬನ್ನಿ పిక్చర్ యాచిం పేరున పిక్చర్ ఉంది తొందరలో షార్ట్ మూవీ ఒక కెమెరామ్యాన్ సంజయ్ మాని బెర్లర్ డైరెక్టర్ యాచిం బెర్లర్ అంచనే సచిన్ బెర్లర్ ಅಂಚನೆ ನನೂರಿ ಆರ್ಟಿಸ್ಟ್ ಇವ್ರು ಬರೋದಿಲ್ಲ ಬಾರಿ ದೂರ ಎಂಕ್ ಬಂದ್ಬಿಡ್ತೀನಿ ಯಾರು ಬಂತ మీరు బెచ్చదాయ బండ మీరు ఆర్టిస్ట్ బన్న చూడలేటాను ನೀವು ಆ ಮೂಜಿಗೆ ಹಸ್ತೆ ಆರ್ಟಿಸ್ಟ್ ಮೀ కొంచెం జ్యూస్ बनाएर బండ జ్యూస్ జిమేన ನಾಡ್ಯ ಮಾರ ಇಲ್ಲ ಎಂಕ್ ಗೋಲ್ ಅಂತಾರೆ ಎನ್ನೆಲ್ಲ ನಾಡ್ಯ ಎಂಕ್ ಗೋಲ್ ಅಂತಾರೆ కొంచెం జ్యూస్ ಬಂದಲ್ಲ ಪೋ ಸರಿ ಜೀವನ ಬುಕ್ಕರಿಬಹುದು ತೀರ್ದರ ಧರ್ಮ ತಿನಿಯರ ಮಾತ್ರ 700 ರೂಪಾಯಿದ ಓಕೆ ರೆಡಿಯಾ ಇ 10 ರೂಪಾಯಿದ ಜ್ಯೂಸ್ ಬಂದಲ್ಲ ಪೋ ಪೋ ಅಣ್ಣ ಚೀಪೋ ತೀರ್ದರ ಅದು ಎಂತಿನ ಕಂಟಿನ್ಯೂ ಅಂದ್ರೆ ವಾಯ್ಸ್ ಉಂಟು ಇಲ್ಲ ಅದೇ ಔಟ್ ತೀರ್ದರ ಇಜ್ಜರನಾಗು ನೀನು ಸ್ಟಾರ್ಟ್ ಆಗು ಒಂದು ಅಡ್ಡೆ ಪಡ ದಾದ ಕಾಲ್ ಬರ್ತಲ್ಲ ಗುಯ್ಯ ಸೌಂಡ್ ಮೆಸೇಜ್ ಅದು ಇನ್ಸ್ಟಾಗ್ರಾಮ್ ಓಕೆ ಸರಿ ಸರಿ போய் ಸರಿ ಸರಿ போய் ಏರಲ್ಲ ಸರಿ ಸರಿ போய் ಡೈರೆಕ್ಟ್ ಈ ಏರಿಯಾಗಳ ಬಿಡ್ಸಿ ಆರಾಮ್ ತಗೊಂಡು ಅವ ಏರಿ ಬಿದ್ರಿ ಅವ ಪುನಃ ಪುರಿ ಉಂಡ ಸರಿ ಸರಿ போய் ಸರಿ ಮಂತ ಡೈಲಿ ಪುರಿ ಬರ್ತಾ ಕಸ್ಟಮರ್ ಕೇರ್ ರೆಡಿ ಸಂಜು ಮಾಮು ಚೂರು ಆಯ್ನ ದೆಕ್ಕಲ್ಯ ಆಯ್ನ ದೆಕ್ಕಲ್ ನಿಜ ಓಕೆ ಓಕೆ 6 ಇಂಚ್ ತೂಕ ಒಂತೆ ದೂರ ಫಸ್ಟ್ ದೂರ ಉಪ್ಪುಲಿ ಅವು ಯಾಕಂದ್ರೆ ಪಡ ಇದು ದೂರ ಎಕ್ಕಡದಲ್ಲಿ ಉಪ್ಪು ದಿಲ್ ಮಾಡ್ರಿ ಫಸ್ಟ್ ದೂರ ಉಪ್ಪುಲಿ 1 ಇಂಚ್ ಹೋದು
ಲೇಟ್ ಎಂಟ್ರಿ ಲೇಟ್ ಎಂಟ್ರಿ ಅಲ್ಲ ಗೈಸ್ 10 ಗಂಟೆಗೆ ಬೈದೆ ಗೈಸ್ ನಾನು ಆರ್ ಲೇಟ್ ವಿಡಿಯೋ ಬಂತೀನಿ 16 ಗಂಟೆ ಓಡು 10 ಗಂಟೆ 10 ಗಂಟೆ ಆಯ್ತು ಮನ್ನಾಗ ಅರ್ಧಲ್ಲೇ ತಿರುಗುದು ಅಂತೀನ 10:15 ಏಪಲದ ಎಕ್ಸ್ಪ್ರೆಷನ್ ಜಾತ್ರೆಗೆ ಬತ್ತದ ಲಪಿದಾಡ್ನಿ ಗೈಸ್ ಪೋಯಿನ ಸರ್ತಿ ಉಂಟು ಬಿಡ್ತೇರಿ ಈ ಸರ್ತಿ ಉಂತುಜೇರು ಮಲ್ಲ ಜನ ಆಪುನಿ ಅಲ್ಲ ಗೊತ್ತುನದ ಗೈಸ್ ನಿಕ್ಲೆಗೆ ವ್ಯೂವರ್ಸ್ ಮತ್ತೆ ಬೇಲೆಗೆ ಪೋಯರುಂಡು ರಜೆ ಕೊರ್ಪುಜಿ ದಾದ ಅಂಪುನ್ ಪಲ್ಲೆ ನೆಕ್ಸ್ಟ್ ಟೈಮ್ ಎಲ್ಲೆಲ್ಲ ಬರ್ಪೆ ಅಂತೇರು ತುಕ ಬರ್ಪೇರ 50-50 ಬಿಕಾಸ್ ಎಲ್ಲ ಲೇಟ್ ಆಪುಂಚೂರು ಈವೆಂಟ್ ಅಲ್ಲ ಪೂಜೆ ಉಂಡು ಪೂಜೆ ಮತ್ತೆ ಅದು ಲೇಟ್ ಸ್ಟಾರ್ಟ್ ಇದೆ ಗೊತ್ತು ಸತ್ಯನಾರಾಯಣ ಪೂಜೆ ಈವೆಂಟ್ ಏತ್ ಲೇಟ್ ಸ್ಟಾರ್ಟ್ ಆಪುಂಡು 3 ಲೇಟ್ ಆತಿದ್ದಿ ಅವೇನಕ್ಕ ಚುಬ್ಬಿ ಅಕ್ಕ ಅರ್ನಿಕ್ಕೆ ಯಾರಿಗೆ ಅದು ನಕ್ಷತ್ರ ಲೆಕ್ಕ ಅನ್ನೋಲ್ಲೇರು ನಕ್ಷತ್ರ ಲೆಕ್ಕ ಅಂತ ಗೈಸ್ ನನ್ನ ಇಲ್ಲಡೆ ಬಿಡೋಣ ಗೈಸ್ ಬಾಯ್ ನನ್ನ ರಚಿತ್ಗ ಬಾಯ್ ಒಂದು ಎರಡು ಪಲ್ಯ ಒಂದು ಎರಡು ಪಲ್ಲೆ ಒಂದೆರಡು ಪಲ್ಲೆ ಒಂದು ಎರಡು ಅಚ್ಚು ಬಪ್ಪಲು ಇರು ಒಂದೆರಡು ಪಲ್ಯ ಅಚ್ಚು ಬಪ್ಪಲು ಓ ಅಂದ್ ಓ ಟಾಟಾ ಪೊಂಗಿ ಅಚ್ಚು ನಂದು ಗುಡ್ಡು ಬಾಲೆ ಓ ಬಾಲೆಪ್ಪು ವಾ ಗುಡ್ಡು ಬಾಲೆ ಆಯೋಲಿ ಹಾ ಪಲ್ಲೆ ಕೂಲ್ ದೆಕ್ಕದ ಬಾಲೆ ಪಲ್ಲೆ ಕೂಲ್ ದೆಕ್ಕದ ಬಾಲೆ ಪಲ್ಲೆ ಅಚ್ಚಕಾಡ ಕೂಲ್ ದೆಕ್ಕದ ಉಂತುಲ ಅಂದ ಅಂಚುಂಟು ಪ್ಯಾಂಟ್ ಮಿತಾಂ ಹಾಯ್ ಪಲ್ಲೆ ಲಚ್ಚು ಹಾಯ್ ಪಲ್ಲೆ ಓ ಬಿಟ್ಟೆ ಹಾಯ್ ಪಲ್ಲೆ ಗುಬ್ಬು ನಮ್ಮ ಒಂಜಿ ಬತ್ತಲೆ ಬೋರ್ಡು ಈಜಿ ಒಂದಕ್ಕೆ ಬರ್ಕ అప్పు నే అక్కడ పల్లె కుల్లెక్కి కాంద కుల్లెక్కిర పల్లె అక్కడ ఓ అచ్చిపాయలు కూతు దగ్గర కాదు వాళ్ళు కూలి దగ్గర వాళ్ళు దగ్గర ఏం చేత కూలి ఎక్కువ కుల్ దెక్కదు ಬರ್ಪ ಟಾಟಾ
ಟಾಟಾ ಅನ್ಪ್ಲೆ ಇದು ಸಮಯ 6:20. ಬೇಗ ಲಕ್ಕ ತಚ್ಚಿನಿ 6:20. ಪಿತ್ತೆ ಮೆಲ್ಲ ಮೆಲ್ಲ ಕೋಡೆ ಬರ್ತೀನಿ ಅಮ್ಮೇರ ಮಗಲ್ ಜಾತ್ರೆ ಓಲ್ಗೊಳ್ಳುತ್ತೀನಿ ನಾನು ಕೆರತ್ತಲೆ ತಾತ್ರಿ ಓಕ್ಕ ಲಕ್ಲಿ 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 ಆತನಕ್ಕೆ ಏನು ಮಣ್ಣು ಕರ್ಬೇಕು ಕೊಡ್ತಾನೆ and Pidadia. ಬಲೆ ನೋಡ್ ಎಸ್ ಇನಿ ಸೆಕೆಂಡ್ ಡೇ ಬ್ಲಾಗ್ ಮತ್ತು ಅನ್ಕೊನು ಪಂಡ ಜಾತ್ರೆ ದಾನಿ ಏನು ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ 4 ತಾರೀಕು ಇತ್ತೆ 6 ತಾರೀಕಿಗೆ ಕಂಟಿನ್ಯೂ ಮಾಡ್ತಂದ್ರಲೆ ತುಲೆ ಮಾತಾಡ್ಲೇರು ಓಡಲ್ಲ ಮಚ್ಚು ಮತ್ತೆ ಬಿನ್ನೇರು ಮಾತಾಡ್ತಾರೆ ಫುಲ್ ಬ್ಯುಸಿ ಆಯ್ನೇರು ಅದು ಜಾಸ್ತಿ ಬ್ಲಾಗ್ ವಿಡಿಯೋ ಮಲ್ಪರ ಗಾಯ್ಜಿ ಒಂದು ಇನ್ನಿತ ಔಟ್ಫಿಟ್ ಒಂದು ಮೀಶ್ ಹೊಡೆದೇ ತಂದಿನಿ ಸೊ ಲಿಂಕ್ ಹೊಡೆದಿತ್ತಂಡ ಪಾರ್ಬಿಟ್ಪೆ ಅಲ್ಲ ಅವಸ್ಥೆ ನಿಂದು ಎಣಿಕೆ ಪೂರಿ ಇರ್ಲ ಲಕ್ಕಿರ್ಲ ಬುಳಿಪೆ ಇರ್ಲ ಪಿಟ್ಟೆ ಅಲ್ಲ ಪಿಟ್ಟೆ ಹೋದ ಅವರ ಕೊರ್ಲ ಏನು ಅಲ್ಲಿ ಬಾರಿ ಖುಷಿಯ ಅಂದ ಅಂದ ಅಚ್ಚಿಲ್ಲ ಇತ್ತೆ ಬನ್ ಹಾಯ್ ಏಪಲ ಗಮ್ಮತ್ತಾದ ಬುರುಂಡು ಸುಕ್ಕ ಗಮ್ಮತ್ತು ಸುಕ್ಕ ಮನೋಡಿ ಸಾರು ಅನಸು ರೊಟ್ಟಿಂಡು ಬೆಲೆ ಕೊಡ್ಕೊಂಡು ಮನೋಳಿ ಸುಕ್ಕ ಕ್ಯಾಬೇಜ್ ಪಲ್ಯ ಶೀರಾ ಬೊಕ್ಕ ಉಪ್ಪಾಡು ಸುಕ್ಕ ಉಪ್ಪಾಡು ಕೇಂದ್ರಣಿ ತೊಲಗ ಸುಕ್ಕ ಉಪ್ಪಾಡು ಅವು ತೋಪಾಯ್ ಒಣಸು ಬೊಕ್ಕ ಕೋರಿ ಸುಕ್ಕ ಅವೇ ಸುಕ್ಕಂದು ಸಾರು ಬೊಕ್ಕ ರೊಟ್ಟಿ ಟೊಮೆಟೊ ಸಾರು
ಒಂದು ಇನಿ ಶುಕ್ರವಾರ ತಂಚ ವೆಜ್ ಲೈಪೇರ್ ಪಂಡದು ಕೊದಿಯೋಲ್ ಮಂದೇರು. ದಾದಂಪುಣಿಗೆಲ್ಲೆ ದಾದಂಪುಣಿಗೆ ಮಗ ಅಜ್ಜ ದಾದಂಪುಣಿಗೆ ದಾದಂಪುಣಿಕ್ಲು ಮೂಲಂಜ ಅಜ್ಜರಲ್ಲಿ ಅಂದ್ ಬೇಬಿ ಉಂಟು ಬೇಬಿ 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 ಮಗ ಎಲ್ಲಿ ಸಿಕ್ಕು ರಚಿಸಿದಿಲ್ಲ ಬಿಟ್ಟಿನಾಗ